ಸೊಲು ಮೇಲೆ ಮಾತಿರೇಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಇಂದಿನ ನೀ ಕಾಂಡದಂಜಿ ಲಾಗ್ ಕಾಂಡಂಜಿ ದೃಶ್ಯ ಗಂಟೆ 6:40 ഞാനിനി കാണ്ടേക്ക് ദോശ മൽത്തന്നില്ലേ. ದೋಸೆ ಮುಕ್ಕ ಕನ್ನ ಚಾ ಇಂಕ್ಲೆಗೆ ಬೆಪ್ಪುಗ ನನ್ನ ಮಗೆ ಚಾ ತಿಂಡಿ ಅದು ಶಾಲೆ ಬಿದ್ದಾಡಿ ಒಂದಾಯನ ದಿನನಿತ್ಯದ ದಿನಚರಿ ಕಾಂಡಲಕ್ಕದು ಕಾರ್ ಪತ್ ಶಾಲೆ ಪನ ಕಾರ್ ಪತ್ತದು ಆಶೀರ್ವಾದದೊಂದು ಪೊಪ್ಪೆ ಸ್ಕೂಲ್ಗೆ ಪೋಯಿ ಬುಕ್ಕ ಅಂತ ಹಿಟ್ಟಿತ್ತಂಡು ದೋಸೆ ಸ್ಟೆಜ್ಜಿ ಆಗ ಇಡ್ಲಿ ಮಲ್ಪಲಮ್ಮ ಪಂಡೆ ಅಂಚ ಒಂತೆ ಹಿಟ್ಟಿತ್ತೇನು ಇಡ್ಲಿ ಮಲ್ತಂದಿಲ್ಲ ಬೈಯರ್ ಶಾಲೆದು ಬನ್ನಾಗ ಒಂತೆ ಮೈಪುಡು ಹಿಟ್ಟು ಫುಲ್ ಮೈಪರವಲ್ಲಿ ಪೂರ ಮೈತದಾಂಡು ಹೆಚ್ಚಳ ಮುಚ್ಚಿದ್ದು ಬೇಯರು ಬುಡ್ಕ ಇಡ್ಲಿ ಬೇಯ್ತಂಡು ಒಂತ ಫುಲ್ ಅವನ್ ಬೇಯ್ತಂಡು ಗ್ಯಾಸ್ ಆಫ್ ಮಲ್ಪುಗ ಒಂದೊಂದು ಕ್ಲಿಪ್ ಏನ್ಮರ ನೀವು ಉಜಿರಿ ಇರ್ದಿಲ್ಲಾಗ ಬಣ್ಣಾಗ ಗುರಿಯಾನಿ ಕೆರಟದ ಇತ್ತನ್ನ ಸೂರ್ಯನ ಕಿರಣ ನೀರ್ಗೆ ಬೂರ್ನಾಗ ಒಂಥರ ಬಂಗಾರದ ಬಣ್ಣ ತೋಜಂತನು ಬಾರಿ ಖುಷಿಯಾದ ಹೆಂಗೆ ತೂದು ನಿಕ್ಕಲ್ಲ ತೂಲೆ ಬಂದು ಪಾಡಿಯೆ ಎನ್ನ ಈ ವಿಡಿಯೋ ಇಷ್ಟ ಅಂದಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನೊಂದುಲ್ಲೆ ಮಾತ್ರೆಗ್ಲೆಡ್ಡೆ ಲೋಕ ಸಮಸ್ತ ಸುಖಿನೋ ಭವಂತು.